ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ದಿಢೀರಾದ್ ಆಪಿನಂಚಿನ ಒಂಜಿ ರಸಂ ಮಲ್ಪುಗ. ನಿಕ್ ಟೊಮೆಟೊ ಬೇಳೆ ಓಲ ಬೊಡ್ಚಿ ತುಂಬ ಸುಲಭ ಕಡೆ ಮುಟ ನಿಗುಲು ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ಅಂತುಲೆ ಪುನರ್ಪುಳಿತ ಒಟ್ಟೆ ದೆತ್ತೊಂದೆ ಉನ್ಗ ದಿನ ಉಂದೆನ್ ನಮ್ಮ ಶುರುಕು ಶೋಕು ದೆಕ್ಕೊನೊಡು. ಜಾಸ್ತಿ ಪಾಡೊಡ್ಚಿ ಒಂಜಿ ಎಲೆನ್ಮ ಪುನರ್ಪುಳಿತ ಓಡು ಯಾವುಂಡು ಉಂದೆನ್ ನಮ್ಮ ದೆಕ್ಕದ ಐಕೊಂತೆ ನೀರು ಪಾಡ್ದು ಒಂಜಿ 10 ನಿಮಿಷ ನಮ್ಮ ಕಜಿಪುಗು ರೆಡಿ ಮಲ್ಪನಗನೆ ಒಂದೆನ ಬೊದುಲ್ ಪದಲ ಮಲ್ಪರೆ ಆಪುಂಡು. ದುಂಬೆ ಬೊದುಲ್ ಪೌಡುಂದುದಾಲ ಎಜ್ಜಿ ಒಂದು ರಪ್ಪ ಬೊದುಲುಂಡ್ಲ ಬೊಕ್ಕ ಒಂದೆ ನಮ್ಮ ಬೇಯ್ಪವರೆ ಉಂಡು ಅಂಚಾದ ಫ್ಲೇವರ್ ಪುಡ್ಪುಂಡು. ಮುಲ್ಪ ಜೋರು ಬರ್ಸಲ ಬರೋನುಂಡು. ತುಲೆ ಇತ್ತೆ ಒಂಜಿ 1/4 ಗಂಟೆ ಒಂದು ಬೊದುಲುಗಿನನೆ ಎಂತ ಕಲರ್ ತುಲೆ ಅಂಚನೆ ಒಂದು ಒಂತೆ ಬೊದುಲುದುಂಡ್ಲ. ಇತ್ತೆ ನಮ್ಮ ಒಂಜಿ ಬಾಣಲೆಗ್ ಮುಲ್ಪ ತಾರದೆಣ್ಣೆ ಪಾಡೊಂದುಲ್ಲೆ. 3 4 ಚಮಚ ತಾರದೆಣ್ಣೆ ಒಂಚೂರು ಎಣ್ಣೆನೆಕ್ ಜಾಸ್ತಿ ಅಂಚನೆ ಒಂಜಿ ಎಲೆನ್ಮಾರಿ ಬೆಳ್ಳುಳ್ಳಿಲ ಗೊದ್ದುದುನೆಕ್ ಪಾಡೊಡು. ಒಂದು ಬೆಳ್ಳುಳ್ಳಿ ಚೂರು ಕಾಯಿಗಿನ ನಮ್ಮ ದಾಸೆಮಿ ಪಾಡ್ಗ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ನಿಕ್ ಟೊಮೆಟೊ ಅಂತೂ ಬೋರ್ಡ್ರಿಗೆ ಬೊಡ್ಚಿ ಬೆಚ್ಚ ಬೆಚ್ಚ ನುಪ್ಪುಗು ಇಂಚ ಒಂಜಿ ರಸಂ ಸೊಪ್ಪರ್ ಆಪುಂಡು. ಇಂಚನೆ ಬರ್ಸೋಗ್ಲ ನಮ್ಮ ಕುಲೊಂದು ಪರೋಲಿಲ್ಲ ಅವಲ ಶೋಕ್ ಆಪುಂಡು. ಇತನೆ ಕೊಂತೆ ಒಂದು ಚಮಚ ದಾಸೆಮಿಲ ಒಂಜಿ ರಡ್ಡ್ ಕೆಂಪು ಮುಂಚಿನ ಕಟ್ ಮಲ್ತದ ಪಾಡ್ಯ ದಾಸೆಮಿ ತುಲೆ ಪಟ ಪಟ ಪುಡೊಂದುಂಡು. ಇತ್ತೆ ನಮನೆಕ್ ಬೇವಿರೆಲ್ಲ ಪಾಡ್ಗ. ಬೊಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆಗ್ ಇಂಚನೆ ಪರಿಯರಿಗ್ ರಸಂ ಬೋಡದಾಂಡ ಒಂತೆ ಕೊಕ್ಕಂ ಕಮ್ಮಿ ಮಲ್ತೊನ್ಲೆ. ಇತ್ತೆ ಮುಲ್ಪ ಒಂಚೂರು ಜೀರಿಗೆಲ್ಲ ಪಾಡ್ಯ ಒಂದೊಂಚೂರು ಪೊತ್ತುದು ಆಕಿನ ರಡ್ಡ್ ಮಲ್ಲ ಮಲ್ಲ ನೀರುಳ್ಳಿನ ಸಣ್ಣ ಮುರಿದು ಪಾಡೊಡ್ತಲೆ ಉದುತ್ತ ಸಣ್ಣ ಮುರಿದು ಪಾಡ್ದು ಒಂದೊಂತೆ ಈ ಒಗ್ಗರಣೆದೊಟ್ಟು ಬಾಡೋಡು ಜಾಸ್ತಿ ಪೊತ್ಪುನ ಬೊಡ್ಚಿ. ತುಲಿತೆ ಒಂದು ಚೂರು ಪೊರ್ತು ಬಾಡುಂಡು ತುಲೆ ಪೊತ್ತುಗಿನನೆ ನಮ್ಮ ಪೊತ್ಪನನೆ ಒಂತೆ ಪೊರ್ತು ಹಾಕಿ ನಾವು ಬಾಡುಂಡು. ನೀರುಳ್ಳಿ ಬಾಡದು ಹಾಕಿನ ಚೂರೇ ಚೂರು ಚಿಟಿಕೆದಾದ ಮಂಜಲ್ದ ಪುಡಿ ಒಂದೆಲ್ಲ ಶೋಕು ಬೆರವುಗ. ಒಂದು ಇಂಚನೆ ಪರಿಯರೆಲ್ಲ ಶೋಕ ಆಪುಂಡು. ಪಿತ್ತದ ಸಮಸ್ಯೆ ಇತ್ತಂಡ ಕೊಕ್ಕಮಂತೂ ಭಾರಿ ಎಡ್ಡೆ ಅವಿತ ಅವಿನ ಬೊದುಲ್ ಪದು ಕೂಡ ಪರ್ಪೆರು. ಇತ್ತೆ ಮುಲ್ಪೆನ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ 2 ಚಮಚ ಒಂದೊಂತೆ ಖಾರ ಉಂಡು ಅಂಚ 2 ಚಮಚ ಪಾಡೊಂದುಲ್ಲೆ. ನಿಗುಲಿಂಚ ರಸಂ ಪರಿಯರೆ ಗಂಡ ನನ್ನಲ ಕಮ್ಮಿ ಪಾಡ್ಲೆ 1 ಚಮಚ ಯಾವುಂಡು. ಒಂದೇನ ನಮ್ಮ ಲೋ ಫ್ಲೇಮ್ ದೇದು ಗ್ಯಾಸನ್ನು ಪೊತ್ಪೊಡು. ಅವಿಡ್ ಬೊಕ್ಕ ನಮ್ಮ ಬೊದುಲ್ ಪದಿತಿನ ಈ ಪುನರ್ಪುಳಿತ ಹೊಟ್ಟೆನ ಪಾಡೋಡು ಆಯ್ತಾ ನೀರ್ದೊಟ್ಟಿಗೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ಮುಲ್ಪಯಾನ ಜಾಸ್ತಿ ಪಾಡೋಜಿ ಪುನರೊಟ್ಟೆ ಜೆಲ್ಲೆನ್ಮ ಪುನರ್ದ ಹೊಟ್ಟೆ ಪಾಡ್ದಿತ್ತಂಡಲ್ಲ ಮುಲ್ಪ ಒಂಜಿ 4 5 ಪುನರೊಟ್ಟೆ ಐಕ್ ಪಾಡೊಂದುಲ್ಲೆ ಸಾರಗ್. ಬೊಕ್ಕ ಒಂದು ದಿನ ಅವೇನ ಬೊದುಲ್ ಪದಿನ ಆಂಡ್. ಇತ್ತೆ ಚೂರು ಉಪ್ಪುಲ ನಿಕಲನುಸಾರ ನಿಗುಲು ಉಪ್ಪು ಪಾಡೊನ್ಲೆ. ಒಂದು ದಿನ ಕೊಕ್ಕಮ್ಮಗ ನಮ್ಮಂತೆ ನೀರು ಪಾಡ್ದು ದಿಂಡ ಅವೇನು ಶರ್ಬತ್ ಮಲ್ಪರೆ ಆಪುಂಡು ಅತ್ತಂಡ ಇಂಚನೆ ಉಪ್ಪು ಪಾಡ್ದು ಪರಿಯರೆಲ್ಲ ಆಪುಂಡು ಪಿತ್ತದ ಸಮಸ್ಯೆಗೆ. ಇತ್ತೆ ಮುಚ್ಚಲ ಮುಚ್ಚದು ಎಡ್ಡೆ ಕೊದಿ ಬರಡು. ಇತ್ತಲೆ ಶೋಕು ಕೊದ್ಯೋನುಂಡು. ಒಂದು ಬೇಯ್ತಿಗಿನಲ ಒಂತೆ ಪುಳಿ ಬುಡ್ಪುಂಡು ಕೊಕ್ಕಮ್ಮ ಅಂಚಾದ ಜಾಸ್ತಿ ಪುನರ್ ಪುಳಿತ ಹೊಟ್ಟೆ ಪಾಡ್ನು ಬೊಡ್ಚಿ ಪನ್ಯಾನ. ಮುಲ್ಪ ಇತ್ತೆನ ಆಜರ್ದು 7 ಲೋಟೆದಾತು ನೀರು ಪಾಡೊಂದುಲ್ಲೆ. ತುಲೆ ರಸಂ ಪಂಡ ಒಂಚೂರು ತೆಲ್ಪೆ ಅವಡು ಮಸ್ತ್ ದಪ್ಪಂಡ ಎಡ್ಡೆ ಆಪುಜಿ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನೆಕ್ ನಿಗುಲು 1 ಚಮಚದಾತ ಸಕ್ಕರೆನ ಪಾಡೋಡೆ ಆಪುನು ನಿಗುಲು ಸ್ಕಿಪ್ ಮಲ್ತರಡ ಟೇಸ್ಟ್ ಬರ್ಪುಜಿ. ಇತ್ತೆ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಮುಲ್ಪ ಪಾಡ್ದ್ಯಾನು ಮುಚ್ಚಳ ಮುಚ್ಚಿದು ಎಡ್ಡೆ ಕೊದಿ ಬರೆಗ್ ಬುಡ್ಪೆ. ತುಲೆ ತೇತ್ ಶೋಕಾದು ಕೊದಿ ಬರೊಂದು ಉಂಡು. ತುಲೆ ಶೋಕ ಕೊದಿ ಬರೊಂದು ಅಂಚನೆ ಕಮ್ಮೆನಂತೂ ಸೂಪರ್ ಅದು ಉಂಡು. ಒಂದು ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ಒಂಜೊಳೆ ನಿಗಲೆ ಸಕ್ಕರೆ ಬೊಡ್ಚಿಂದಾಂಡ ಚೂರು ಬೆಲ್ಲಲ ಸೇರವನೊಲಿ. ಇತ್ತೆ ಒಂದು ಆಂಡ್ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ನೆಕ್ಕೊಂತೆ ಮೆತ್ತಗ ಕೊತ್ತಂಬರಿ ಸೊಪ್ಪುನು ಪಾಡ್ಗ. ತುಯರತ್ತ ಫ್ರೆಂಡ್ಸ್ ರುಚಿ ರುಚಿ ಆಯ್ನ ಕೋಕಂ ರಸಂ ರೆಡಿ ಆಂಡ್. ಇಷ್ಟಾಂಡ ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ದಿ ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಧನ್ಯವಾದ.